ನಮಸ್ಕಾರ ಮಾತೆರೆಗ್ಲ ಎಂಚೊಲ್ಲರು ಇನಿಯನ್ ಬೇಳೆ ರಸಂ ಪುಡಿ ಪೂರ ದಾಲ ಪಾಡಂದೆ ಒಂಜಿ 10 ನಿಮಿಷ ಟೊಮೆಟೊ ಸಾರು ನಮ್ಮ ನೀರ್ ಸಾರು ಪಂದಾದ ಪನ್ಪತ್ತುಲೆ ಅವಿನ ಎಂಚ ಮಲ್ಪುನ್ ಪಂದು ತೊಷ್ಪವೆ ಮುಲ್ಪ ಒಂಜಿ ಕುಕ್ಕರ್ಗ್ ಎಂದಲ ಮುಲ್ಪ ಗ್ಯಾಸ್ ಆನ್ ಮಂದಿಜಿ ಇತೆನೆಕ್ ಒಂಜಿ 5 ಟೊಮೆಟೊನ ಇಂಚ ಮಲ್ಲ ಮಲ್ಲನೆ ಕಟ್ ಮಲ್ತು ಪಾಡೊಂದೆ ಆಯ್ನಾತ್ ಪರಂದು ದಿನ ಟೊಮೆಟೊನೆ ಗೆತ್ತೊಂಡೆ ಇತೆನೆಕ್ಕೇನ ಮುಲ್ಪ ಒಂಜಿ ಅರ್ಧ ನೀರುಳ್ಳಿನ ಇಂಚ ಸಣ್ಣ ಕೊಚ್ಚಿದು ಗೆತ್ತೊಂದೆ ಅಂಚನೆ ಒಂಜಿ ತುಂಡು ಶುಂಠಿನ ಕಟ್ ಮಲ್ತದು ಪಾಡು ನೋಡು ಅಂಚನೆ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪುದ ದಂಟು ಮಾತ್ರ ಮುಲ್ಪಗೆತ್ತೊಂದೆ ಸೊಪ್ಪುನ ಲಾಸ್ಟ್ಗೆ ಪಾಡೊಂಡಾಂಡ ಬೊಕ ಒಂಜಿ 4-5 ಕಾಯಿ ಮುಂಚಿ ಖಾರ ಏತು ಬೋಡುತ್ತುಲೆ ಅದು ತೂದು ಪಾಡೊಂಡಾಂಡ ಅಂಡ್ ಅಂಚನೆ ರುಚಿಗೆ ಬೋಡಾಯ್ನತ್ತು ಉಪ್ಪು ಪಾಡೋ ನೋಡು ಇತ್ತ ತುಲೆ ಈ ಲೋಟೆಡೆಯನ್ನು ಮೂಜಿ ಲೋಟದಾತು ನೀರು ಪಾಡೊಂದುಲ್ಲೆ ಇತನೆ ಕೊಂಚ 1/4 ಚಮಚದಾತು ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ ಇತ್ತೆ ಲಿಡ್ ಕ್ಲೋಸ್ ಮಲ್ತದು ಹೈ ಫ್ಲೇಮ್ ಒಂಜಿ 2 ವಿಜಿಲ್ ಬರ್ಪಿನ ಮುಟ್ಟ ಬೇಪವುಡು ಎನ್ ಮುಲ್ಪ ಮಸ್ತ್ ಪರ್ಂದ ಟೊಮೆಟೊ ಗೆತ್ತೊಂದೇಟ 2 ವಿಜಿಲ್ ಯಾವುಂಡು ಒಂಚೂರು ಕಾಯಿ ಆಂಡ ಒಂಜಿ 2 ವಿಜಿಲ್ ಜಾಸ್ತಿ ಎದಿಲೆ ಇತ್ತೆ 2 ವಿಜಿಲ್ ಆದು ಸರಿಟ್ ಸಿಟಿ ಪೋಯಿ ಬೊಕ್ಕ ಏನೊಂದಿನ ಓಪನ್ ಮಂತೊಂದುಲ್ಲೆ ಇತ್ತೆ ತುಲೆ ಇಂಚ ಕೈಲಿಡುಂಡತೆ ನೀನು ಸರಿಟ್ ಮ್ಯಾಶ್ ಮಲ್ತ ನೋಡು ಇತನ್ ಕೂಡ ಗ್ಯಾಸ್ ಆನ್ ಮಂತೊಂದುಲ್ಲೆ ಇತನೆಕ್ಕೇನು ಮುಲ್ಪ ಅರ್ಧ ಚಮಚದತ್ತು ಜೀರಿಗೆನು ಒಂಜಿ ಚೂರು ಕಲ್ಲಡು ಗುದ್ದುದು ಪಾಡೊಂದುಲ್ಲೆ ಸರಿ ಪೊಡಿ ಮಲ್ತದು ಪಾಡೊಚ್ಚಿ ಒಂಜಿ ಚೂರು ಇಂಚ ತರಿ ತರಿ ಇತ್ತಂಡ ಯಾವುಂಟು ನಿಕ್ಕು ಅಂಚಲ ರಸಂ ಪೌಡರ್ ಪಾಡುವರೆ ಪಂದಾಂಡ ನೀನು ಸ್ಕಿಪ್ ಮಲ್ಪಲೆ ರಸಂ ಪೌಡರ್ ಪಾಡುಜಿ ಪಂದಾಂಡ ನೆನ್ ಪಾಡ್ಲಿ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ಇತ್ತೊಂದಿನವರು ಸರಿಟ್ ಮಿಕ್ಸ್ ಮಲ್ತದು ಒಂಜಿ 2-3 ನಿಮಿಷ ಮುಟ್ಟ ಸರಿಟ್ ಕೊತ್ಪವು ನೋಡು ಇತ್ತೆ ಲಾಸ್ಟ್ಗೆ ಏನು ಮುಲ್ಪ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಒಂದು ಯಾವಿತ್ತೆ ಗ್ಯಾಸ್ನ ಆಫ್ ಮಲ್ಪಗ ಅಂಚನೆ ಕೊಂಜಿ ಒಗ್ಗರಣೆ ಪಂಡಾಂಡ್ ಒಗ್ಗರಣೆಗೆ ಅನ್ ಮುಲ್ಪ ಒಂಜಿ 3 ಚಮಚದತ್ತು ತಾರೆದೆಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚೈ ಕೂಡಲೇ ನೆಕ್ಕೊಂಜಿ 3/4 ಚಮಚದತ್ತು ಸಾಸಿಮೆ ಪಾಡೋ ನೋಡು ಸಾಸಿಮೆ ಸರಿಟ್ ಪುಡಾಯಿ ಬೊಕ್ಕ ನೆಕ್ಕೊಂಜಿ ಮೂಜಿ ಗುದುದಿನ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ 2 ಕುದ್ದಿ ಮುಂಚಿನ ಇಂಚ ಕಟ್ ಮಲ್ತದು ಪಾಡೋ ನೋಡು ಕುದ್ದಿ ಮುಂಚಿ ಇಜ್ಜಿ ಪಂದಾಂಡ ಉದ್ದ ಪಾಡೊನ್ಲೆ ಒಂಜಿ ಚೂರು ಫ್ರೈ ಆಗ್ಬೇಕ ನೆಕ್ ಲಾಸ್ಟ್ಗೆ ಒಂಜಿ ಚೂರು ಬೇಸೊಪ್ಪು ಪಾಡೊಂದುಲ್ಲೆ ಇತ್ತೆ ನಮ್ಮ ಒಗ್ಗರಣೆ ಎಲ್ಲ ರೆಡಿ ಆಂಡ್ ಒಗ್ಗರಣೆ ಪಾಡಿ ಬಕ್ಕ ಲಾಸ್ಟ್ ಗೋರ ಸರಿಟ್ ಮಿಕ್ಸ್ ಮಲ್ತೊನ್ನೆ ಅಂಚನೆ ಈ ನೀರ್ ಸಾರು ನಮ್ಮ ಉರ್ಪೆಲ್ಲರ್ದ ನುಪ್ಪುಡ್ದು ಬೊಳಂತರದ ನುಪ್ಪುದೊಟ್ಟುಗು ಲಾಯ್ಕ್ ಪತ್ತುಂಡು ಸರಿ ಅಂಚಂಡ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.